Deton. Engkain natin. Das barpila ka malbli. ಎಷ್ಟು ನಮಸ್ಕಾರ ಮಾತುಗಳು. ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ಲಾಕ್ಸ್. ವಿಷಯದಾದ ಪನ್ನಗ ನಮಿತ್ತೆ ಒಂಜಿ ಕಾಂಪಿಟೇಷನ್ ಆವೊಂದುಂಡು. ಬಂಟರ ಭವನ ತುಂಬೆ ಒಲವುರುಡೆಲಂಜಿ ಜೂನ್ 14 ತಾರೀಕು ಕಾಂಪಿಟೇಷನ್ ಉಂಡು. ಅಂಚೈತೆ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆವೊಂದುಂಡು ನಮ್ಮ ವಲಯದ ಮುಲ್ಪ ಸಿದ್ಧಕಟ್ಟೆಡು ಬಂಟರ ಸಂಘದ ಅಂಚ ಆಯ್ತು ಅಲ್ಪ ಅಡೆಗ್ ನಮ್ಮ ಪಿದಾಡ್ನಿ ಕಲ್ಪ ಇನ್ನೊಂಜಿ ಬರ್ಡೇ ಉಂಡು ಕೊರಿಯೋಗ್ರಾಫರ್ನ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ ಮಲ್ಪನಾರು ಒಂಜಿ ಬರ್ಡೇ ಉಂಡು ಅವು ಸೆಲೆಬ್ರೇಷನ್ ಉಂಡು. ಅಲ್ಪ ಏರು ಮಾತ ತಿಕ್ಕು ತುದರ್ಕ ಬೊಕ್ಕ ಇತ್ಯಾರಿಂಚ ಲಾಗ್ ಇರುತ್ತೆ ರಪ್ಪ ಇಲ್ಲಡು ಹಾತಿರ ರಪ್ಪ ಅಮ್ಮ ಉಪ್ಪಿರು ಆರುತ್ತಂಚೆ ಹೆಲ್ತ್ ಪ್ರಾಬ್ಲಮ್ ಆಗುತ್ತೆ ಹಾಸ್ಪಿಟಲ್ ಉಳ್ಳೇರು ಅಂಚ ಏನಾಯ್ತು ಹುಷಾರುಳ್ಳೇರು ಏನಾಯ್ತು ಬೇಕು ಬರ್ಪೇರು ಕೂಡ ಲಾಗ್ ಆರ್ನೊಟ್ಟು ಒಲ್ತು ಪಾಡುವೆ ಇತ್ತ ನಮ್ಮ ಇಡೇ ಪೋಯಿ ಮುಲ್ಪ ಏರು ಮತ್ತು ಉಳ್ಳೇರು ತುದರ್ಕ ಪೋಯಿ ದೀಪ ಹೋಲ್ ದೀಪ ಅಲ್ಲ ಗೈಸ್ ಅಂದು ದೀಪ ಹೋಗ್ತಾನೆ ಮತ್ತೆ ಕ್ಲಾಪ್ಸ್ ಏ ಸೀಕ್ವೆನ್ಸ್ ಡ್ಯಾನ್ಸ್ ಸ್ಟುಡಿಯೋ ಕುಂಡ್ಲ ನೆತ್ತ ಡ್ಯಾನ್ಸ್ ಮಾಸ್ಟರ್ ನಮ್ಮನ ಅಷ್ಟೇ ಪೂರ ಋತಿಕಾ ಮೇಲ್ನ ಆಚರಿಸ್ತಾರೆ ನಮ್ಮ ಪೂರ ಸೇವೆದ ನಮ್ಮ ಪೂರ ಸೇವೆ ಕುಟುಂಬ ಶುಭಾಶಯ मेरा वॉइस की नहीं रही विनय गुरुजी ने वॉइस की नहीं लगा मुझे अब कुटान पर वीडियो पर नहीं बीती मारे हाँ ओपन ಮಾಡಿ ಏರ್ ನೆಟ್ ಕೃಷ್ಣ ಇರಬಾರ್ದು ಕೃಷ್ಣನ ಮೋನೆಲ್ಲ ಕೃಷ್ಣ ಕಪ್ಪಾತಿನದಿ ಹಾಂ ಇಡೇ ಡಿಗ್ಲೇಟೆಡ್ ಓಪನ್ ಎಂಚಾಡು ಒಂಜಿ ಫೀಲ್ ನೆತ್ತ ಬಗ್ಗೆ ಪನ್ಲ ಎಂಚಿ ಅವನಿದಕ್ಕೆ ಎಪ್ಪೇದೀವ ಅವು ಸರಿ ಬಲ್ಲದಿ ಎಡ್ಡೆ ಒಂದು ಒಕ್ಕಡೆ ಅಲ್ವಿನಿ ಅದು ಹಾಂ ವೇತೆ ಹಾಂ ಬೊಕ್ಕನ ಈ ಸಾಪುರ ಆಡು ಅನ್ಪ ನಾನು ಎಲ್ಲಿ ಹಾಕಲ ಬರ್ತೀನಿ ನೆರಿ ಆಡಲ್ಲ ಹಾಂ ಬರ್ಡೇಗಲ್ಲಿ ಮೂರಲೇ